ತುಲೆ ಒಂದು ಪೂರ ತರಕಾರಿ ಕೊಡೆನ ಹಸ್ಬೆಂಡ್ ಕನದಿನಿ ಪೂರ ಬರ್ಸಗ್ ಚಂಡಿ ಆತನು. ಸೊ ಅಂಚ ಡೈನಿಂಗ್ ಟೇಬಲ್ದ ಮಿತ್ತು ದೀತಿನ ಅಂತೆ ಚಂಡಿ ಪೂರ ಪೋಡನ್ ಕೊಡೆ ರಾತ್ರಿ ದೀತಿನ ನನಲ ದೆತ್ತು ದೀತಿಜಿ ನನಲ ಒಂಜಿ ಥರ ಚಂಡಿ ಚಂಡಿ ಉಂಡು ತೋಡಲೆ ಕೊತ್ತಂಬರಿ ಸೊಪ್ಪು ಪೂರ ಫುಲ್ ಚಂಡಿ ಆದಿತ್ತನ್ ಕೊಡೆ ಅಂಚ ಪೂರ ಬುಟ್ ಪದೀತಿನ್ ಮೂಲು ಡೈನಿಂಗ್ ಹಾಲ್ ನುಂಗರೆ ಕೊಡೆ ಎನಿ ಟೈಮ್ ಕೊಡೆ ಬೋಡು ಚೂರು ಅಂಚಿಂಚಿ ಪೋಂಡಲ ಕೊಡೆ ಬೋಡಿತ್ತೆ. ಸೊ ಕೊಡೆಲ್ಲ ನುಂಗರೆ ದೀತಿನ ಅವಳ ಚಂಡಿ ಉಂಡಂದು. ಹಲೋ ನಮಸ್ಕಾರ ಮಾತ್ರೆಗ್ಲ ಗುಡ್ ಮಾರ್ನಿಂಗ್. ಆ್ಯಕ್ಚುಲಿ ಗಂಟೆ ಬರ್ತದ್ದು 9:40 ಬಟ್ ಎಂಚ ಉಂಡು ತುಳೆ ಒಂಜಿ ಆಜಿ ಗಂಟೆ ಆಜಾರದ ಲೆಕ್ಕ ಉಂಡು ಕಾಂಡೆ ಆಜಿ ಗಂಟೆ ಆಜಾರದ ಲೆಕ್ಕ ಅಥವಾ ಬೈ ಆಜಿ ಗಂಟೆ ಆಜಾರ ಎಂಚೊಪ್ಪುನು ಅಂಚ ಉಂಡು ಕಾಂಡೆನೆ ರೈಟ್ ಪಾಡ್ದ. ಸೊ ಇನ್ನಿತ ವಿಡಿಯೋನ ಶುರು ಮಾಡ್ತೀರ ಮುರಾಣಿ. ಆ್ಯಕ್ಚುಲಿ ನಾನು ಟ್ಯೂಸ್ಡೇನ ವೆನ್ಸ್ಡೇನ ಅವಳ ನೆನಪ ಹೊಂದಿಜ್ಜಿ ಸರಿಯಾದ ನಾನು ಇಲ್ಲದ ನೀ ಬೇಲೆ ಮಂತಿನಾಗ ಅಂಚನೆ ಒಂಚೂರು ವಿಡಿಯೋದ ಇದೆ ಅವೇನು ತೂಲೆ ಮಾತೆಲ್ಲ ನಿಕ್ಕಲೆ ಖುಷಿ ಆಗ ಒಂಚೂರು ಕ್ಲೀನಿಂಗ್ ಮೋಟಿವೇಶನ್ ಎಲ್ಲ ತಿಕ್ಕೊಂಡು ಸದ್ಯಗಿತ್ತೆ ನೋಡ್ತೊಲೆ ಪತ್ತೆ ಮೂರೊಂದುಲೆ ಪತ್ತೆದ ಒಂಜಿ ಕಜಕು ಮಲ್ಪುದ ಅಂದು ಪತ್ತೆ ಪೂರ ಮೂರ್ದೆ ಅಂಚಿಡು ಕುಕ್ಕರ್ ದಾಲ್ ದೀತೆ ಗ್ಯಾಸ್ ಆನ್ ಉಂಡ ಎಸ್ ಗ್ಯಾಸ್ ಆನ್ ಉಂಡು ದಾಲ್ ದೀತೆ ಒಬ್ಬೇ ಬೊಕ್ಕ ಯೂಶಲಿ ಅದು ಪತ್ತೆನ ಕೆಲವರ ಕುಕ್ಕರ್ಗೆ ಪಾಡ್ವೆ ದಾಲ್ ದೊಟ್ಟು ಇಂಕ ದಾದ ನಾವು ದಾಲ್ ದೊಟ್ಟಿಗೆ ಪತ್ತೆ ಪಾಡು ಒಂಜಿ ಥರ ಬೇತೆ ಟೇಸ್ಟ್ ಬರ್ತದೆ. ಸೊ ಅಂಚ ದಾಲ್ ಸಪ್ರೇಟ್ ದೀತೆ ಪತ್ತೆನ ಎಣ್ಣೆ ಈರುಳ್ಳಿ ಟೊಮೆಟೊ ಬೊಕ್ಕ ಪತ್ತೆ ಪೂರ ಪಾಡು ಒಂಚೂರು ಫ್ರೈ ಮಾಡ್ತಿದ್ದು ಕುಕ್ಕಾಯಿ ಬೊಕ್ಕ ದಾಲಿನ ಪಾಡು ಮತ್ತೆ ಅಪ್ಪಾಗ ಒಂಚೂರು ಎಡ್ಡೆ ಟೇಸ್ಟ್ ಬರ್ತದೆ. ಸೊ ನೀ ಅಂಚ ಮಲ್ಪುದ ಅಂದಿಲ್ಲ ಕೆಲವರ ಉದಾಸೀನ ಅಥವಾ ಹರಿ ಬೆರಿ ಅಂದಿತ್ತಿನ ಅಪ್ಪಾಗ ಒಟ್ಟಿಗೆ ಪತ್ತೆಲ್ಲ ಕುಕ್ಕರಿಗೆ ಪಾಡು ಒಟ್ಟಿಗೆ ಕುಕ್ ಮಾಡ್ತಿರುತ್ತೆ. ಬರ್ಸ ಜೋರು ಬರೋದು ಏತು ಜೋರು ಪಂಡ ಮಸ್ತ್ ಜೋರು ನಿಕಲಿ ಗೊತ್ತು ಪುನೋಡಿ ಕಲೆ ನನಲ ಜಾಸ್ತಿ ಅಂದು ಮಸ್ತ್ ಜೋರದ ಬರ್ಸ ಸೂರ್ಯ ಅಂತೂ ಒಂದೇ ಏತು ದಿನ ಅಡತೆ ನಮ್ಮ ಊರದ ಕಲೆ ಗೊತ್ತಿತ್ತು. ಅಂಚ ಎದುರ್ದ ಎಂಕಲ್ಲಿಲ್ಲದ ಎದುರ್ದ ಫ್ಲಾಟ್ ಪಾಕಿ ಫುಲ್ ನೀರಾಗಿತ್ತು ಕೊಡೆ ಪಾಪ ಒಂದು ಗಾಡಿ ಕರ್ತಿದ್ದು ಪೂರ ನೀರು ತೆತ್ತದಲ್ತ ಬೇಟೆ ಒಳಗೆ ಪಾಡಿಯರಾಗ ಆಚಲ ಬರ್ಸ. ಓಕೆ ವಿಡಿಯೋ ತಗೊಂಡಿರ್ತೀವಿ ಕೀಪ್ ವಾಚಿಂಗ್ ಬೊಕ್ಕ ವಿಡಿಯೋ ತೂಯ್ಬೇಕು ಒಂಜಿ ರಪ್ಪ ಒಂದು ಶೇರ್ ಮಾಡ್ತಿದ್ದಿಲ್ಲ ಅಂತ ಫ್ಯಾಮಿಲಿ ಫ್ರೆಂಡ್ಸ್ಗೆ ಅವೇ ಕೀಪ್ ವಾಚಿಂಗ್. ಪತ್ತೆ ಸೊಪ್ಪು ಅಲ್ಪ ದೀಪೆ ಕುಕ್ಕರ್ದ ವಿಸಿಲ್ ಆರೆ ಒಂಜಿ 5 ಕೆಲವರು 6 ವಿಸಿಲ ಮನ್ಪಾಗತ್ತೆ ದಾಲ್ ಎಡ್ಡೆ ಕುಕ್ ಹಾಕ್ಲತ್ತೆ. ಸ್ವಲ್ಪ ನೀರು ಬಿಟ್ಟೆ ನಾನು ಒಂದೇ ಹಾಲ್ದ ಕ್ಲೀನಿಂಗ್ ಪೂರ ಮಲ್ತು ಬಿಟ್ಟೆ ಅಪ್ಪಗ ಮುಳು ದಾಲ್ ಕುಕ್ ಆಗುತ್ತೆ. ಇತ್ತೆ ಕೊಂಚ ಟೊಮೆಟೊ ಬೋಡು ಯಾನ್ ಏಪಲ ರಡ್ಡು ಮೂಜಿ ಅಂಚೆಲ್ಲ ಪಾಡ್ವೆ ಟೊಮೆಟೊ ಸಾಂಬಾರು ಮಲ್ಪುನಾಗ. ಬಟ್ ಇನಿ ಒಂಜಿ ಪಾಡ್ವೆ ದಯಪಂಡನಿಕಲೆ ಗೊತ್ತುಂಡು ಟೊಮೆಟೊದ ರೇಟ್ ಜಾಸ್ತಿ ಆಗಿದೆ ಅಂಚ ಒಂಜಿ ಟೊಮೆಟೊ ಒಕ್ಕ ಒಂಜಿ ಆತು ಗ್ರೀನ್ ಚಿಲ್ಲಿ ಬೋಡು ದೆಕ್ಕೋಡಿತ್ತೆ ಪಿರೋರ ಒಂದೇನು ಬರ್ಸ ಚಂಡಿ ಆತುಂಡು ಒಂದು ದೆಕ್ಕಂದೆ ಕುಲ್ಲರೆ ಬಲ್ಲಿ ದೆಕ್ಕೋಡು ಒಂಜಿ ಈತು ಮುಂಚಿ ಬೋಡಾವು ಸಾಂಬಾರು ಪುಡಿ ಪಾಡ್ವೆತ್ತೆ ಈತು ಬೋಡಾವು. ಸೊ ಟೊಮೆಟೊ ಒಂಜೊಂಜೆ ಪಾಡ್ಲೆ ಅವೇ ಮಾತಿರಲ್ಲ ಟೊಮೆಟೊದ ರೇಟ್ ಜಾಸ್ತಿ ಆತನತ್ತೆ ಒಂದು ಟೊಮೆಟೊ ಸಾಕು ಸದ್ಯಕ್ಕೆ. ಈಗ ಹೋಗುವ ಟೊಮೆಟೊ ತಗೊಂಡು. ಯಾನ್ ಆ್ಯಕ್ಚುಲಿ ಈ ಕ್ಲೀನಿಂಗ್ ಮೋಟಿವೇಶನ್ ವಿಡಿಯೋ ನಿಕಲೆಗೋಸ್ಕರನೇ ಮಲ್ತೊಂದುಪ್ಪುನು. ಯಾನ್ ಆ್ಯಕ್ಚುಲಿ ನಿಜವಾದ್ಲ ಕ್ಲೀನಿಂಗ್ ಮೋಟಿವೇಶನ್ ವಿಡಿಯೋ ಮಸ್ತ್ ತೂಪೆ ಎಂಕ್ ಸತ್ಯಲ ಐದು ಮೋಟಿವೇಶನ್ ತಿಕ್ಕೊಂಡು ಬಟ್ ಐಟ್ ಮ್ಯೂಸಿಕ್ ಆವಡು ಅಥವಾ ಓಲ ವಾಯ್ಸ್ ಓವರ್ ಪೂರ ಎಂಕ್ ಇಷ್ಟ ಆಪುಜಿ ಅಂಚೆನೆ ಉಪ್ಪೋಡು ಪಂಡ ನ್ಯಾಚುರಲ್ ಸೌಂಡ್ ಎಫೆಕ್ಟ್ಸ್ ಕ್ಲೀನ್ ಮಲ್ಪುನಾಗ ಪೂರ ಇಂಚು ತುಲೈತೆ ಯಾನ್ ಸಿಂಗ್ ಕುರ್ದೊಂದುಲೆ ಐತನೇ ಶಬ್ದ ಪೂರ ಕೇನರೆ ಮಸ್ತ್ ಖುಷಿ ಆಪುಂಡು ಯಾನ್ ಮೋಟಿವೇಟ್ ಆಪೆ. ಬಟ್ ಇತ್ತೆ ಯಾನ್ ಫಸ್ಟ್ ಎಣ್ಣೆ ಅಂಚನೆ ನ್ಯಾಚುರಲ್ ಅದೇ ಪಾಡ್ಗ ಅದು ಬೊಕ್ಕ ತುಪ್ಪೆ ವೀಡಿಯೋಡು ಓ ಮೈ ಗಾಡ್ ಬರ್ಸದ ಸೀಸನ್ ಆಯ್ನ ಕಾರಣ ಬರ್ಸದ ಶಬ್ದ ಎಂಕಲ್ನೆಲ್ಲ ರೋಡ್ ಸೈಡ್ ಉಪ್ಪುನ ಕಾರಣ ಗಾಡಿಲೆದ ಶಬ್ದ ಅಂಚಿಂಚಿ ಪೋಪುನೆತ್ತ ಹಾರ್ನ್ ದ ಶಬ್ದ ಮೀನ್ದ ಆಯ್ನ ಪೀಮ್ ಪೀಮ್ ಶಬ್ದ ಇಂಚ ಪೂರ ಮಸ್ತ್ ವೀಡಿಯೋ ನಾಯ್ಸಿ ಅನ್ ಫೀಲ್ ಆಂಡ್ ಅಂಚ ಅದು ಮ್ಯೂಟ್ ಮಲ್ತು ಬುಡಿಯೆ ಮ್ಯೂಟ್ ಮಲ್ಪಿಂಡಲ ನಿಕ್ಕಲಿಗೆ ಮಿನಿ ಈ ವಿಡಿಯೋ ತೋದು ದಾದಾಂಡಲ ಒಂಚೂರಾಂಡಲ ಮೋಟಿವೇಶನ್ ತಿಕ್ಕಂಡ ಕಮೆಂಟ್ ಸೆಕ್ಷನ್ ಪಲ್ಲೆ ಎಂಕಲ ಖುಷಿ ಆಪುದು ಅಂಚನೆ ಬೊಕೊಂಜಿ ವಿಷಯದ ಬಗ್ಗೆ ಇಂಕ್ ಪಾತೆರೆ ಉಂಡು. ನಮ್ಮ ಊರುಡು ಏತು ಬರ್ಸ ಬರೋದು ನಿಕ್ಕಲಿಗೆ ಗೊತ್ತುಂಡು ಪಗೆಲು ರಾತ್ರಿ ಎಂದು ಪನಂದೆ ಕಂಟಿನ್ಯೂಸ್ ಅದು ಬರ್ಸ ಬರೋಂದೇ ಉಂಡು. ಸೂರ್ಯದೇವಿ ರಜಾ ಪಾಡ್ದಿರು ಬೊಕ್ಕ ಕೆಲವರ ಏತು ಮುಗಾಲ ಆಪುನ್ ಪಂಡ ಮಸ್ತ್ ಕತ್ತಲೆ ಕಪ್ಪು ಕಪ್ಪು ಮೋಡ ಮಸ್ತ್ ಕತ್ತಲೆ ಆಪುಂಡು. ಆ ಕತ್ತಲೆ ತೂನಾಗ ಕೆಲವರ ಎಂಕ್ ಖುಷಿ ಆಪುಂಡು ಬರ್ಸ ಪಂಡ ಇಷ್ಟ. ಬಟ್ ಈದ್ ಕತ್ತಲೆ ಈದ್ ಕಂಟಿನ್ಯೂಸ್ ಅದು ಬರ್ಸ ಬಂದಾಗ ಅವು ಕಪ್ಪು ಮುಗಲ್ ತೂನಾಗ ಕೆಲವರ ಪೋಡಿಗೆಲ್ಲ ಆಪುಂಡು ದಾಯ ಗೊತ್ತನೆ ಮಾತಿನ ಪರಿಸ್ಥಿತಿಲ ಒಂಜೇ ಲೆಕ್ಕ ಒಪ್ಪುಜಿ ಕೆಲವೇರು ಬಂಗಡ್ ಉಪ್ಪೇರು ಅಕಲ ಇಲ್ಲು ತೋರುನ ಸಮಸ್ಯೆ ಅಂಚ ಪೂರ ಒಪ್ಪುಂಡು ಅಕಲೆಗೆ ಏತು ಪೋಡಿಗೆ ಆಪುಂಡತೆ ಬೊಕ್ಕ ಕೆಲ ಒಂಜಿ ತಗ್ಗು
ತಗ್ಗು ಪ್ರದೇಶಡು ನೀರು ಜಿಂಜುಂಡು ಪೂರ ನೀರು ಜಿಂಜಿನಾಗ ನೀರು ಜಿಂಜಂದಿನ ಜಾಗ ಬಿಡ್ಲೆ ಅಕುಲು ಆ ಸಿಚುವೇಶನ್ ಫೇಸ್ ಮಲ್ಪೆರತ್ತೆ ಅಕಲ್ನ ಬಂಜಿದೊಳಡೆ ಏತು ಪೋಡಿಗೆ ಆವತ್ತೆ ಅಕಲ್ನ ಒಂಜಿ ಫೀಲಿಂಗನ್ನು ನಮ್ಮ ಒಂಚೂರು ಅಂಚನೆ ಎನ್ನುಂಡ ಎಕ್ಸ್ಪೀರಿಯನ್ಸ್ ಮಲ್ತುನ ನಮಕ್ ಆ ಪೋಡಿಗೆ ಗೊತ್ತಾಪುಂಡು. ಸೊ ಅಕಲ್ನ ಮಾತ ಪರಿಸ್ಥಿತಿ ಎನ್ನುನಾಗ ಕೆಲವರ ಈ ಕಪ್ಪು ಮೋಡ ತೂನಾಗ ಮಸ್ತ್ ಇಡೀ ದಿನ ಬರ್ಸ ಬಂದಾಗ ಎಂಕೆ ಕೆಲವರ ಬೇಜಾರಾಪುಂಡು ಇಂಕೊಂಚ ಥರ ಟೆನ್ಷನ್ ಆಪುಂಡು ಮಕ್ಕಳು ಪೂರ ಎಂಚಾಪ ಅಕಲ್ನ ಸಿಚುವೇಶನ್ ಫೇಸ್ ಮಲ್ತೊಂದುಲ್ಲೆರದು. ಸೊ ಆ್ಯಕ್ಚುಲಿ ಎಂಕಲ್ನ ಪಡುಬಿದ್ರಿ ಪೊಪ್ಪನ ಊರುಳ್ಳ ಇಂಚೆನೆ ಯಾನು ಏಪನ ಒರ ನಿಕಳ್ಳ ಪಂತೆನ ಶೇರ್ ಮಲ್ತಿದ್ದೇನದು ಅದನ್ನ ಎಂಕಾತ ನೆನಪಿಜ್ಜಿ ಫುಲ್ ನೀರು ಜಿಂಜುಂಡು ಖಾಲಿ ಇಲ್ಲಿ ಮಾತ್ರ ತೋಜುಂಡು ಎಂಕಲ್ನ ಇಲ್ಲದ ಸುತ್ತ ಫುಲ್ ನೀರು ಜಿಂಜುದುಪ್ಪುಂಡು. ಈ ವರ್ಷ ಎಲ್ಲ ಅಂಚೆನೆ ಆತುಂಡು. ಎವ್ರಿ ಇಯರ್ ಬರ್ಸದ ಟೈಮಿಗೆ ಅಂಚೆನೆ ಸುತ್ತ ನೀರು ಎಂಕಲ್ನ ಇಲ್ಲು ನಡುವು ಉಪ್ಪುಂಡು. ಎಂಕಲ್ನ ಖುಷಿದು ಚಳಿಯ ಪುಣ್ಯ ಮಂದೇರಿಪತ್ತೊಂದು ಕುಲ್ದಿಂತುಲಗೆ ನೊಂಜಿ ಎಂಚಿನಪ್ಪ ಇಡೀ ದಿನ ತುಂಡಲ ಕತ್ತಲೆಲ್ಲ ನೀರ್ಲ ಬರ್ಪು ಮೋಲಂಜಿ ನಾನು ಬಿಟ್ಪು ಚೊಲತ್ತ ಪಿದಾಯ್ ಪೋರೆ ಎಂಕ ಪಿದಾಯ್ ಪೋಯರೆ ಉಂಡು ಬುಡ್ಲೆ ಪೂರ ಗೊತ್ತಾಪುಣ ಎಕ್ಸ್ಪ್ರೆಷನ್ ಏರ್ಲ ಎನ್ನೋಡು ಪಾಪದ ನಾಯಿ ಕಟ್ಟುಪಾಡ್ದೇರಂದು ತೆ ಬುಂಡ ಅವಲುಪ್ಪು ಬರ್ಸಾಡು ಚಂಡಿಯ ಒಂದು. ಹಲೋ ಏನ ಒಯ್ಪುನು ತನೀಶ್ ಅನ್ಯಾಯ ಅದ ನಿನ್ನ ಜಾನು ಬಲಿ ತೂಲಿಗೆ ಹೊರ ಬಲಿ ಬರ್ಸ ಜೋರುಪ್ಪುನ ಕಾರಣ ತನಿಷಿಗೂ ಬ್ಯಾಕ್ ಟು ಬ್ಯಾಕ್ ಹಾಲಿಡೇಸ್ ತಿಕ್ಕೊಂದುಂಡು. ತನಿಷಿಗಂದತ್ತು ಮಾತ ಜೊಕುಲೆಗ್ಲ ಹಾಲಿಡೇನೆ. ಸೊ ಸೆಕೆಂಡ್ ಡೇಲ ಹಾಲಿಡೇ ಉಂಡು ಪನ್ನಗ ಎಂಚ ರಿಯಾಕ್ಟ್ ಮಲ್ತೆ ಗೊತ್ತುಂಡೆ ನಿಕುಲೆ ತೂಲೆ ಇತ್ತೆ ವಿಷಯದಾದ ಅನ್ಪಂಡ ಅಂದಂದು ನಿಕ್ಕ ದಿನ ಕೊರ್ಪೇರು ರಜೆ ಇನಿ ರಜೆ ಕೊರಿಯರತ್ತ ಬರ್ಸ ಎಲ್ಲ ಸ್ಕೂಲ್ ಇಜ್ಜಿ ಹಾಲಿಡೇ ಹಾಲಿಡೇ ಐ ಸ್ವೇರ್ ಎಲ್ಲೆಲ್ಲ ಹಾಲಿಡೇ ಈ ಕಾಂಡ ಈ ಬ್ಯಾಡ್ ಮೂಡ್ ಇತ್ತ ದಾಲೆ ಎಕ್ಸ್ಪ್ರೆಸ್ ಮಂತ್ ಐ ಸ್ವೇರ್ ಮೈ ಪ್ರಾಮಿಸ್ ಎಲ್ಲ ಹಾಲಿಡೇ ತನೀಶ್ ತುಚ್ಪಮೇನು ಓಕೆ ಏ ತೂ ಯಾರತ್ತೆ ತುಚ್ಪಾಲೆ ಇರ್ನ ಖುಷಿಲ ಎಕ್ಸೈಟ್ಮೆಂಟ್ಲ ಆತೇನಾ ಯಾನ್ ಬರ್ಸಾಗ ರಜೆ ತಿಕ್ಕೊಂಡು ಪಂಚೇನಾ ಬಂಪರ್ ಆಫರ್ ತಿಕ್ಕುದು ಯಾಕೆ ಎನರ್ಜಿ ಇಜ್ಜಿ ಪಾಲಿಕ್ ಎಂಕುಲ್ ತುಲೆ ಪರಾತ್ ಕನ್ನಡ ಮೂವಿ ತೋದುಲ್ಲ ಮದುವೆ ಮಾಡು ತಮಾಷೆ ನೋಡು ಪೂರ ಮೂವೀಸ್ಲ ತೂದು ಖಾಲಿ ಆತುಂಡು. ಸೊ ಗೋಯಿಂಗ್ ಬ್ಯಾಕ್ ಟು ಆಲ್ ಓಲ್ಡ್ ಮೂವೀಸ್ ಎಡ್ಡೆ ಉಂಡು 5 o'clock ಅವನ್ ಬತ್ತಂಡು ಪಂಡ ಗಂಟೆ 5 o'clock ಅವನ್ ಬತ್ತಿನ ಪಂಡ ಆಯ್ತಾ ಅರ್ಥ 4:45 ತನಿಷುನ ಮೀದು ಪೂರ ಆಣು ನೆಕ್ಸ್ಟ್ ಇಟ್ಸ್ ಮೈ ಟರ್ನ್ ಆಯ್ನ ಪೂರ ಓದಾದು ಆಯ್ನ ಪೂರ ಅದಾದ ಪೂರ ಕೆಲಸ ಉಂಡು ಪಂಡ ನೋಟ್ಸ್ ಇಲ್ಲಗೆ ಕಡಪ ಒಂದುಲ್ಲೇರು ಪಂಡ ವಾಟ್ಸಪ್ ಥ್ರೂ ಬರೋದುಂಡು 17th ಈ ತಿಂಗಳು 17th ಆಯ್ಕೆ ಫಸ್ಟ್ ಪೀರಿಯಾಡಿಕ್ ಟೆಸ್ಟ್. ಸೊ ಅಂಚಾಕಲ್ಲ ಪೂರ ನೋಟ್ಸ್ ಕವರ್ ಆವಡತ್ತೆ ಜೋಕು ಪೂರ ಓದೋದು ಮುಗಿಯೋಡತ್ತೆ. ಸೊ ಅಂಚ ವಾಟ್ಸಪ್ ಡಿ ಬರ್ಸದ ಹಾಲಿಡೇ ನಂಬರೆಲ್ಲ ಆಪುಜಿ ಅಂಚ ವಾಟ್ಸಪ್ ನೋಟ್ಸ್ ಬೈದಿತ್ತಂಡು ಕೋಡೆವಂತೆ ಇನಿಯಂತೆ ಬರೆದು ಮುಖ್ಯ ಭಾಯಿ ಫೈನಲಿ ಓಕೆ ಇತ್ತೆ ಆಯ್ನ ಮೂಡ್ ಸರಿ ಇಜ್ಜಿ ಆ್ಯಕ್ಚುಲಿ ಕೋಡಿಡ್ದಿಂಚು ಒಂಚೂರು ಓದುನ ಬರೀ ಪುನಃ ಪೂರ ಇತ್ತನತ್ತೆ ಇರಿಟೇಷನ್ ಆಗಿ ಮಸ್ತ್ ಎನ್ನ ಪ್ರಕಾರ ಈಗ ಐಕೆ ಇರಿಟೇಷನ್ ಐತೆ ವಿಡಿಯೋ ಎಂಡ್ ಮಲ್ಪುಗ ಬಾಲೆ ಬಲ ಅನ್ಪಂಡ ಬತ್ತುಜೆ ಏನು ಮಿನಿ ಬತ್ತುಜೆ ಸ್ಟ್ರಿಕ್ಟ್ ಆದ್ಲೆ ಎತ್ತುತ್ತುವೆ ಮೋಕೆಡ್ಲೆ ಎತ್ತುತ್ತುವೆ ಎಂಕ್ ಇಷ್ಟ ಇಜ್ಜಿ ಎಂಕ್ ಇರಿಟೇಷನ್ ಆವೊಂದುಂಡು ಎಂಕ್ ಇನಿ ಮೂಡ್ ಇಜ್ಜಿ ಅನ್ ಮೂಡ್ ಉಪ್ಪುನಾಗ ಏನ ಮೂಡ್ ಗುಡ್ ಉಪ್ಪುನಾಗ ಮಾತ್ರ ಅನ್ ಬರ್ಪುನು ಅಂಚ ಇಂಚ ಪಂಡೆ ಬರ್ತೀನಿ ಇಜ್ಜಿ ಗೊತ್ತುಂಡೆ ಓ ಮೈ ಗಾಡ್ ಯಾನ್ ಬುಡ್ಪುಜಿ ಆಯ್ಗೆ ಏಪಲ ಯಾನ್ ಪನ್ಯನೆ ಆವುಡು ಅಂದು ಬತ್ತೆ ನಾಂದು ಬಟ್ ಆಂಟಲ ಬುಕ್ಕ ಹಾಕುದು ನೇರ್ದು ಪೋಪು ನಾನು ಸೀದೆ ಆನ್ ಕಿಚನ್ಗೆ ಬತ್ತೆ ಆನೆ ಪಾತ್ರೆರ್ಸ್ ಮುಗ್ಯಾವೆ ಅಂತ ಹಾಯ್ ಬತ್ತನು ಒಂಚೂರು ಎಡ್ಡೆ ಹಾಪುನು ಎಂಕುಲ ಖುಷಿ ಹಾಪುನು ಬಟ್ ಆಯ್ ಬತ್ತುಜಿ ದಟ್ಸ್ ಓಕೆ. ಅಂಚ ಟ್ಯೂಸ್ಡೇ ಹಾಲಿಡೇ ಕಾಂಡೆ ಬತ್ತಿನ ಮೆಸೇಜ್ ವೆನ್ಸ್ಡೇದ ಹಾಲಿಡೇದ ಮೆಸೇಜ್ ಟ್ಯೂಸ್ಡೇ ನೈಟ್ ಬತ್ತನು ಇನಿ ಥರ್ಸ್ಡೇ ಹಾಲಿಡೇದ ಮೆಸೇಜ್ ವೆನ್ಸ್ಡೇ ನೈಟ್ ಬತ್ತನು. ಸೊ ಎಲ್ಲೇ ಫ್ರೈಡೇ ಹಾಲಿಡೇ ಉಂಡ ಇಚ್ಚ ಗೊತ್ತುಜಿ ರಾತ್ರಿನೇ ಬತ್ತನ ಖುಷಿ ಹಾಪುನು ಕಾಂಡೆ ಬತ್ತುಂಡ ರಾತ್ರಿ ಬತ್ತುಂಡ ದಾಯ ಖುಷಿ ಹಾಪುಂಡು ಮೆಸೇಜ್ ಪಂಡ ಹಾಲಿಡೇ ಪಂಡ ಕಾಂಡೆದ ಒಂಚೂರು ಟೆನ್ಷನ್ ಉಪ್ಪುಜಿ ಅಲಾರಾಮ್ ದಿದ್ದು ಲಕ್ಕದು ಪೂರ ಊರು ಟೆನ್ಷನ್ ಉಪ್ಪುಜಿ ಅಂಚ ಅದೇ ರಾತ್ರಿನೇ ಬತ್ತುಂಡ ಇಡ್ಡೆ ಮೂರಾನಿ ಟ್ಯೂಸ್ಡೇ ಸಡನ್ ಡಿಕ್ಲೇರ್ ಆಯ್ನೈತೆ ಹಾಲಿಡೇ ಸಡನ್ ಮೆಸೇಜ್ ಬತ್ತೀನಿ ಅಪ್ಪಾಗ ಕೆಲವುದಕ್ಕೂ ಪೂರ ಆಲ್ರೆಡಿ ಪಿದರ್ದಾಕಲ್ಲ ಬಸ್ಸಿಗೆ ವೆಯ್ಟ್ ಮಂತೊಂದಿತ್ತೇರು ಒಂಚೂರು ಕತ್ತಲೆ ಉಂಡಾವೆ ಪ್ಲೀಸ್ ಅಡ್ಜಸ್ಟ್ ಮಂತೊಂದೆ
ಲೈಟ್ ಪಾಡ್ವೆ ಬತ್ತೆ ಈ ನೆಟ್ಟ ಕತ್ತಲೆ ಪಾತೇರಿ ಇತ್ತೆ ಲೈಟ್ ಪಾಡೋದಿಲ್ಲ ಓಕೆ ಅಂಚಸ್ ಕೆಲವೇ ಪೂರ ಆಲ್ರೆಡಿ ರೆಡಿ ಆದಕ್ಕಲ್ಲ ಬಸ್ಸಿಗೆ ಪೂರ ವೇಟ್ ಮಲ್ತೊಂದು ಇತ್ತೇರು ಬೊಕ್ಕ ಒಂದು ಎಂಕುಲ್ದಾಗನತ್ತು ಏರೆ ಅಲ್ಪ ಕಾತಣಿತ್ತೇರು ಬಸ್ ಬೇತೆ ಶಾಲೆದಕ್ಕಲು ಯಾನು ಪನೋಡ ಬೊರ್ಚ ಮಕ್ಕಳೇ ಪನೋಡ ಬೊರ್ಚ ಅಂದ್ ಹೆಂಗದು ಡಿಸೈಡ್ ಮಲ್ತಿದ್ದು ಬಾಕಿಲ್ದತ್ತು ಪೋತ್ ಪನ್ನಾಗ ಅಕ್ಕಳು ರೋಡ್ ಕ್ರಾಸ್ ಮಂತದ್ದು ರಿಕ್ಷಾ ಬೋದಾಡ್ ಪೋಯಿನ ಅಕ್ಕಳು ಪಿರ ಬರ್ತದ್ದು ಉಪ್ಪೇರು ಅಂಚ ಇತ್ತೆ ನಾನು ಐಡಿಯಾ ಉಂಡತ್ತೆ ಮಾತಾ ಪೇರೆಂಟ್ಸಿಗ್ಲ ಈ ಬರ್ಸದ ಕತೆ ಮೋಸ್ಟ್ಲಿ ಎಲ್ಲೆಲ್ಲ ಹಾಲಿಡೇ ಉಪ್ಪದಾದನ ಅಂದೆ ನಮ್ಮ ಮನಸ್ಸು ಪನೊಂದುಂಡು ಬೊಕ್ಕ ಗುರ್ತಿಜ್ಜಿದ ಅದು ಹಾಲಿಡೇ ತುಲೆ ಜೋಕುಲೆಗಿತ್ತಿಲ್ಲ ಜೋಕುಲೆ ಹಿಡಿದೆಚ್ಚ ಅಂತೂಪನ ಅಬ್ಸರ್ವ್ ಮಾಡ್ಬಿಟ್ಟು ಪೇರೆಂಟ್ಸ್ಗೆ ಖುಷಿ ಆಗ್ಬೋದು ತಾಯಿಗಂದು ಗೊತ್ತುಜಿ ಕಾಂಡದ ಒಂದು ಗಡಿಬಿಡಿ ಟೆನ್ಷನ್ ಹೋಗ್ಬಿಡು ತಾಯಿಗೋಸ್ಕರ ಓಕೆ ಎನಿವೇಸ್ ಇನ್ನಿತ್ತು ಈ ವಿಡಿಯೋ ನೀಟಿಗೆ ಎಂಡ್ ಮನ್ಫೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಪ್ಲೀಸ್ ಶೇರ್ ಮೈ ವಿಡಿಯೋಸ್ ವಿತ್ ಯೋರ್ ಫ್ಯಾಮಿಲಿ ಆ್ಯಂಡ್ ಫ್ರೆಂಡ್ಸ್ ಆ್ಯಂಡ್ ರಿಲೇಟಿವ್ಸ್ ರಡ್ಡಲ ಒಂಜೆ ಫ್ಯಾಮಿಲಿ ರಿಲೇಟಿವ್ಸ್ ರಡ್ಡಲ ಒಂಜೆ ಮಾತಿರೆಗ್ಲ ಶೇರ್ ಮನ್ಪಲೆ ಪಿರ ಟಿಕ್ಕು ಆಯ್ನಾತು ಬೇಗ ಬಕ್ಕೊಂಜಿ ಪಸಿ ತಾಯಿನ ವಿಡಿಯೋಡು ಸಾರಿ ಆ್ಯಕ್ಚುಲಿ ಒಂತೆ ಬರ್ತು ಕತ್ತಲೆಡೆ ಪಾತೆರಿ ಆಯ್ನು ಲೈಟ್ ಪಾಡೋಡು ಪನ್ಪುನ ಮಂಡೆಡೆ ಇಜ್ಜಿ ಪಾಗೆ ಅಂತ ಬರ್ತು ಲೈಟ್ ಪಾಡೋ ಜಾತೆ ಸೊ ಅಂಚೆನೆ ಅವು ಕಂಟಿನ್ಯೂ ಆಗಿದ್ದೆ ಲೈಟ್ ಮಾಡಿ ಸಾರಿ ಸೊ ದ್ಯಾಟ್ಸ್ ಆಲ್ ಫಾರ್ ಟುಡೇ ಲಾಟ್ಸ್ ಆಫ್ ಲವ್ ಬಾಯ್ ಟೇಕ್ ಕೇರ್ ಮಾತಿಲ್ಲ ಬಾಯ್